ಗೈಸ್ ನಮ್ಮ ಇನಿ ಬೇತೆ ಬೇತೆ ಬ್ರ್ಯಾಂಡ್ ಕಂಪನಿದ ಪೊಟೇಟೊ ಚಿಪ್ಸ್ ಟೇಸ್ಟ್ ಮಂತ್ ತೂಕ ವಾ ರೀತಿ ಉಂಡು ಬಂಡದು ತೂಕ ಫ್ರೆಂಡ್ಸ್ ಮಾತಿರ್ಲ ಬಲೆ ಹಂಚೆ ನಮಿತ ಅಂಗಡಿಗೆ ಹೋದು ಬೇತೆ ಬೇತೆ ಪೊಟೇಟೊ ಚಿಪ್ಸ್ ಕೊಂಡ್ರುಗ ಫ್ರೆಂಡ್ಸ್ ಬಲೆ ಅವಲ 10 ರೂಪಾಯಿದ ಪ್ಯಾಕೆಟ್ ಫ್ರೆಂಡ್ಸ್ ಅಂಚನೆ ಫಸ್ಟ್ ಪ್ಯಾಕೆಟ್ ಬಿಂಗೋ ನಿಕ್ 10 ರೂಪಾಯಿ ಕೊರೋಡು ಒಂದು ಬಿಂಗೋ ಒರಿಜಿನಲ್ ಪೊಟೇಟೊ ಚಿಪ್ಸ್ ಸ್ಟೈಲ್ ಒಂದು ಸಾಲ್ಟ್ ಪೊಟೇಟೊ ಚಿಪ್ಸ್ ಒಂದು ಎಂಚೊಂಡು ಬಂಡದು ತೂಕ ಫ್ರೆಂಡ್ಸ್ ಮಾತೆರ್ಲ ಬಲೆ ಅಂಚ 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 ಹಲೋ ಗಾಯ್ಸ್ ತುಂಡುದುಕ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐದು ಆರು ಏಳು ಎಂಟು 14 ಟೋಟಲ್ ಫುಲ್ಲು ಚಿಪ್ಸ್ ಉಂಡು ಪೊಟೇಟೊ ಚಿಪ್ಸ್ ಆ ಪೊಟೇಟೊ ಎಂದುಂಡತ ಚಿಪ್ಸ್ ತೆಲೂಪು ಮೂರುದು ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದು ಮುಂಚಿದ ಪೊಡಿ ಆಯ್ತಾ ಗೊತ್ತು ಮಸಾಲ ಪಾಡ್ದು ಬರೀ ಪೊರ್ಲುಡೆ ಸ್ಟೈಲ್ ಬ್ರ್ಯಾಂಡ್ ಪಂಡ್ ಫೀಲ್ ಆಗುಂಡು ಅಂಚನೆ ದಿಂಜ ದಿನ ರಾಂದೇನು ಈ ಚಿಪ್ಸ್ನು ಅದು ಯಾಣ ದಿನೊಳಿ ಈ ಬಿಂಗೋ ಪೊಟೇಟೊ ಚಿಪ್ಸ್ ಒಂದು ಬ್ರ್ಯಾಂಡ್ ಫೀಲ್ ಆಗ್ತದೆ ಒಂದು ಆ ರೀತಿ ಕರೆಕ್ಟ್ ಉಂಡು ನಿಕೂಲ ತುಲೆ ಚಿಪ್ಸ್ ಆ ಮಸಾಲ ಪೂರ ಎಡ್ಡ ರೀತಿ ಪತ್ತದು ಬಾರಿ ಪೊರ್ಲು ಉಂಡು ತುಲೆ ಸೂಪರ್ ಆದದು ಕರುಕುರು ಕರುಕುರು ಅನ್ಕೊಂಡು ತುಲೆ ಒಂದು ಭಯಂಕರ ಇಷ್ಟ ಅಂಡ್ ಪೊಟೇಟೊ ಚಿಪ್ಸ್ ಫ್ರೆಂಡ್ಸ್ ನೆಕ್ಸ್ಟ್ ಬಿಂಗೋ ಆಂಡ ಕೊರಿಯನ್ ಸ್ಟೈಲ್ ಪೊಟೇಟೊ ಚಿಪ್ಸ್ ತುಲೆ ಬಾರಿ ಪೊರ್ಲದೊಂಜಿ ಬ್ಲ್ಯಾಕ್ ಬಾರಿ ಪೊರ್ಲದೊಂಜಿ ಪ್ಯಾಕೆಟ್ ಆತಂಡು ಈ ಬಿಂಗೋದೊಂಜಿ ಐತುಲ ಇದಾಲ ಇಜ್ಜಂಡ್ಲ ಚೂರು ಉಪ್ಪುನೆ ಆಂಡಲ ಆ ಬಿಂಗೋದ ಪ್ಯಾಕೆಟ್ ಭಯಂಕರ ಬ್ರ್ಯಾಂಡ್ ಫೀಲ್ ಆಪುಂಡು ಬಿಂಗೋ ಒರಿಜಿನಲ್ ಪೊಟೇಟೊ ಚಿಪ್ಸ್ ಸ್ಟೈಲ್ ಹಾಟ್ ಆ್ಯಂಡ್ ಸ್ಪೈಸಿ ಕೊರಿಯನ್ ಸ್ಟೈಲ್ ವಾ ರೀತಿ ಉಂಡು ಬಡದು ಫ್ರೆಂಡ್ಸ್ ಸತ್ಯ ಮೂಗು ಬತ್ತುಂಡು ಆ ರೀತಿ ಕೆಂಪು ಕಲರ್ ಉಂಡು ಇದು ಚೂರು ಮೂಗು ಬತ್ತು ಆಯ್ನ ಒಂಜಿ ಖಾರ ಒಂಜಿ ಕೊರಿಯನ್ ಸ್ಟೈಲ್ ಒಂಜಿ ಚಿಪ್ಸ್ ಭಯಂಕರ ಒಂಜಿ ಖಾರ ಆಯ್ನ ಒಂಜಿ ಚಿಪ್ಸ್ ಆತನಿಗೆ ಇಂದೇನೆ ಹಣ್ಣು ಟೇಸ್ಟ್ ಮಾಡ್ತಜಿ ಆ ರೀತಿ ಉಂಡು ಪಂಡದ್ದು ಎಕ್ಕಡೆ 14 ಪೀಸ್ ಇತ್ತರು ಒಂಜಿ 15 ಮಲ್ಲ ಪೀಸ್ ಬಾಕಿದ ಒಂಜಿ 4 6 7 8 ಪೀಸ್ ಎಲ್ಲ ಪೀಸ್ ಕೀಳ ತುಳೆ ವಾ ರೀತಿ ಟೇಸ್ಟ್ ಉಂಟು ತೂಕ ಫ್ರೆಂಡ್ಸ್ ಭಯಂಕರ ಮೂಗು ಒಯ್ಪುಂಡು ನಿನ್ನ ಖಾರ ಟೊಮೆಟೊ ಫೀಲ್ ಭಯಂಕರ ಗೊತ್ತುಂಡು ಇಂದುಲ ಬಿಂಗೋನೆ ಯಾಕಂದ್ರೆ ಫಸ್ಟ್ ಬಿಂಗೋ ತಿಂದತ ಆತ್ತು ಫೀಲ್ ಬರ್ಪುಜಿ ಆ ಸ್ಮೆಲ್ ಭಯಂಕರ ಮೂಗು ಬತ್ತುಂಡು ಕಾರಜ್ಜಿ ಮಲ್ಲ ಅಂಡ ಟೇಸ್ಟಿ ಆದುಂಡು ಆ ಬ್ರ್ಯಾಂಡ್ ಫೀಲ್ ಬರ್ಪುಂಡು ಕೇಳಿದ್ರೆ ಕ್ಯಾಮರಾಮ್ಯಾನ್ ಬೋಡ ಬಜಾ ಎಟಲ್ ಕೊಲ್ದಿಯ ರಿಪೋರ್ಟ್ ಬಿಂಗೋ ಪನ್ಪುನ ಪೊಟೇಟೊ ಚಿಪ್ಸ್ ITC ಪನ್ಪುನ ಬ್ರ್ಯಾಂಡ್ ದ ಚಿಪ್ಸ್ ಆತಂಡೆ ಅಂಚನೆ ನೆಕ್ಸ್ಟ್ ಓ ತೂಕ ಪಂಡ ಪಾಪ್ಯುಲರ್ ಪನ್ಪುನ ಬ್ರ್ಯಾಂಡ್ ತೂಕ ಪಾಪ್ಯುಲರ್ ಪನ್ಪುನ ಬ್ರ್ಯಾಂಡ್ ದ ಚಿಪ್ಸ್ ಆತಂಡೆ ಪೊಟೇಟೊ ಚಿಪ್ಸ್ ಮಸಾಲ ಆತಂಡೆ ಅಂಚನೆ ಇನ್ನ ಪ್ಯಾಕೆಟ್ ತುನ ಮಲ್ಲ ಬ್ರ್ಯಾಂಡ್ ಆಪಜಿ ಅಂಡ ಲೋಗೋ ತುನ ಒಂಜಿ ಬ್ರ್ಯಾಂಡ್ ಫೀಲ್ ತಿಕ್ಕೊಂಡು ಅಂಡ ಪ್ಯಾಕೆಟ್ ಮಲ್ಲ ರೀತಿಡ್ ಒಂಜಿ ಬ್ರ್ಯಾಂಡ್ ಫೀಲ್ ಕೊರ್ಪುಜಿ ವಾ ರೀತಿ ಉಂಡು ಪಂಡದು ತೂಕ ಫ್ರೆಂಡ್ಸ್ ಪಾಪ್ಯುಲರ್ ಪೊಟೇಟೊ ಚಿಪ್ಸ್ ಎಂಚೊಂಡು ತೂಕ ಆ ಮಸಾಲ ಎಡ್ಡೆ ರೀತಿ ಪರಿಮಳ ಉಂಡು ಭಯಂಕರ ಇಂಗೆ ಇಷ್ಟ ನಮ್ಮ ಮಸಾಲದ ಪರಿಮಳ ಅಂಚನೆ ವಾ ರೀತಿ ಟೇಸ್ಟ್ ಉಂಡು ಬಂಡು ತೂಕ ಫ್ರೆಂಡ್ಸ್ ಅದು ಏತುಂಡು ತೂಕ ಓ ನೆಟ್ ಎಡ್ಡೆ ರೀತಿ ಕ್ವಾಂಟಿಟಿ ಉಂಟು ಎಡ್ಡೆ ರೀತಿ ಕಲರ್ ಉಂಡು ಆಡ ಲೋಗೋ ತುಲೆ ಚಿಪ್ಸ್ ದ ಲೋಗೋ ತುಲೆ ನೆಟ್ ಒಂಜಿ ಲೋಗೋ ಮುಲ್ಪ ಉಳ್ಳಾಯಿ ಉಳ್ಳಾಯಿನ ಒಂಜಿ ತುಲೆ
ನೆಟ್ ನಾರ್ಮಲ್ ಚಿಪ್ಸ್ ಉಂಡು ನೆಟ್ ಎಡ್ಡೆ ಖಾರ ಇತ್ತನ ಚಿಪ್ಸ್ ಉಂಡು ತುಳಿ ಅಂಚನೆ ವಾ ರೀತಿ ಉಂಡು ಬಂಡು ತೂಕ ಫ್ರೆಂಡ್ಸ್ ಪಾಪ್ಯುಲರ್ ಮಸಾಲಾ ಪೊಟೆಟೊ ಚಿಪ್ಸ್ ಮಲ್ಲ ರೀತಿ ಸ್ಮೂತ್ನೆಸ್ ಇಜ್ಜಿ ಚೂರು ಕರಂಚಿನ ಫೀಲ್ ಬರ್ಕೊಂಡು ಟೇಸ್ಟ್ ಉಂಡು ಚೂರು ಕರಂಚಿ ಫೀಲ್ ಬರ್ಕೊಂಡು ಮಲ್ಲ ರೀತಿ ಬ್ರ್ಯಾಂಡ್ ಫೀಲ್ ಆಪುಜಿ ಈ ಪಾಪ್ಯುಲರ್ ಪೊಟೆಟೊ ಮಸಾಲಾ ಚಿಪ್ಸ್ ಮಲ್ಲ ರೀತಿ ಬ್ರ್ಯಾಂಡ್ ಫೀಲ್ ಆಪುಜಿ ಇದುಡೆ ಚೂರು ಕರಂಚಿನ ಫೀಲ್ ಬರ್ಕೊಂಡು ಬಾಕಿದ ಪೂರ ಎಡ್ಡೆ ಮಸಾಲದ ಪರಿಮಳ ಬಾರಿ ಪೊರ್ಲುಂಡು ಫ್ರೆಂಡ್ಸ್ ಅವನು ನೆಕ್ಸ್ಟ್ ತೂಕ 17 ಪೀಸ್ ಮಲ್ಲ ಪೀಸ್ ಇತ್ತು ಬಾಕಿದ ಪೂರ 7 ಪೀಸ್ ನೆಕ್ಸ್ಟ್ ನಮ್ಮ ಬಿಂದು ಬ್ರ್ಯಾಂಡ್ ದ ಸ್ನಾಕ್ ಅಪ್ ಮನ್ಪನ ಪೊಟೆಟೊ ಚಿಪ್ಸ್ ಎಂಚೊಂಡು ಬಂಡದ ತೂಕ ಮಾತೆರ್ಲ ಬಲೆ ವಾ ರೀತಿ ಉಂಡು ಬಂಡ ತೂಕ ಪ್ಯಾಕೆಟ್ ಎಂಚೊಂಡು ಪಂಡನ ಮಲ್ಲ ರೀತಿ ಬ್ರ್ಯಾಂಡ್ ಫೀಲ್ ಕೊರ್ಪುಜಿ ಒಂಜಿ ಎಲ್ಲಿ ನಾರ್ಮಲ್ ಪ್ಯಾಕೆಟ್ ಆಂಡ ಈ ಚಿಪ್ಸ್ ದ ಚಿತ್ರ ಡಿಸೈನ್ ಪೂರ ಬಾರಿ ಪೊರ್ಲ ಆತಂಡೆ ಆಂಡ ನಮ್ಮ ಎಕಡೆ ತುಯ್ಯತ್ತ ಎಕಡೆ ಒಂಜಿ ಬ್ರ್ಯಾಂಡ್ ತುಯ್ಯ ಪಾಪ್ಯುಲರ್ ಬ್ರ್ಯಾಂಡ್ ಆ ಬ್ರ್ಯಾಂಡ್ ದ ಸ್ಟಿಕ್ಕರ್ ಆ ಒಂಜಿ ಇಮೇಜ್ ಪೂರ ಮಲ್ಲ ರೀತಿ ವರ್ಕೌಟ್ ಆದಿಜ್ಜಿ ನಿನ್ನ ಪ್ಯಾಕೆಟ್ ತೊಂದರೆ ಇಜ್ಜಿ ಬಾರಿ ಪೊರ್ಲುಂಡು ಸ್ನಾಕ್ ಅಪ್ ಬಂಡದು ಪೊಟೆಟೊ ಚಿಪ್ಸ್ ಒಂಜಿ ಮಸಾಲ ತೋಜುಂಡು ವಾ ರೀತಿ ಉಂಡು ಬಂಡದು ತೂಕ ಫ್ರೆಂಡ್ಸ್ ಎಂಚುಂಡು ತೂಕತೆ ಒಂದು ಟೊಮೆಟೊ ಕೆಚ್ಚಪ್ ತೂಕ ಪರಿಮಳ ಒಂದು ಚೂರು ಲೇಸ್ ಫೀಲ್ ಬರ್ಪುಂಡು ಫ್ರೆಂಡ್ಸ್ ಲೇಸ್ ಬ್ರ್ಯಾಂಡ್ ಇಜ್ಜ ಲೇಸ್ ಫೀಲ್ ಬರ್ಪುಂಡು ಕೀಳದೊಳ್ಳೆ ಅವೇ ರೀತಿ ಕಟ್ಟಿಂಗ್ ಬರೋ ಮನ್ಸಿದ್ದಾರೆ ವಾ ರೀತಿ ಟೇಸ್ಟ್ ಉಂಡು ಬಂಡದು ತೂಕ പൊടി പൊടിയാത്തുണ്ട് 10 ರೂಪಾಯಿನಕ್ಕೆ ಒಂದು 10 ರೂಪಾಯಿಗೆ ಅಸಲು ಉಣ್ಣೋಂಗೆ ಗೊತ್ತುಜ್ಜಿ ಒಂದು ಸ್ನ್ಯಾಕ್ ಅಪ್ ಪೊಟೆಟೊ ಚಿಪ್ಸ್ ಟೊಮೆಟೊ ಕೆಚಪ್ ಹೆವಿ ಪುಳಿ ಉಂಡು ಟೊಮೆಟೊ ಅದ ಅಂತ ಸ್ಮೂತ್ ಇಜ್ಜಿ ಗಟ್ಟಿ ಉಂಡು ಅಂದ್ರೆ ಭಯಂಕರ ಗಟ್ಟಿ ಉಂಡು ತುಲೆ ಚೂರು ಲೇಸ್ ರೀತಿ ಒಂದು ಮನ್ಸೇರಿ ಒಂದು ಲೇಸ್ ದ ರಿಮೇಕೆ ತುನ ಗೊತ್ತಾಗ್ನು ಭಯಂಕರ ಕರ್ಕುರು ತುಕ್ಕುಟಿಯಾಗಿ ನಾನು ಜನ ಫೀಲ್ ಹಾಕೊಂಡು ಟೇಸ್ಟ್ ನಾರ್ಮಲ್ ಉಂಡು നല്ല ടേസ്റ്റ് എനിക്ക് ഇഷ്ടമായി ನೆಕ್ಸ್ಟ್ ನಮ್ಮ ಬಿಂದು ಬ್ರ್ಯಾಂಡ್ ದ ಸ್ನ್ಯಾಕ್ ಅಪ್ ಪೊಟೆಟೊ ಚಿಪ್ಸ್ ಒಂದು ಸಾಲ್ಟ್ ಒಂದು ಆ ರೀತಿ ಟೇಸ್ಟ್ ಉಂಡು ಬಂಡದು ತೂಕ ಫ್ರೆಂಡ್ಸ್ ಬೇಕಾ ಕಟ್ಟು ಮನ್ಪುಗ ಆ ರೀತಿ ಉಂಡು ಬಂಡದು ಅಂಚನೆ ಈ ಬಿಂದುದ ಬ್ರ್ಯಾಂಡ್ ದ ಪ್ಯಾಕೆಟ್ ಸೂಪರ್ ಅದುಂಡು ಭಯಂಕರ ಒಂಜಿ ಬ್ರ್ಯಾಂಡ್ ಫೀಲ್ ಆಪುಜಿ ಆಂಡಳ ತೊಂದರೆಜಿ ಸೂಪರ್ ಒಂಜಿ ಮಾನ್ಸಿದೇರು ನಾನು ಸೋಕು ಮಾತ್ರ ಡೆತ್ ಅಂಚನೆ ಒಂಜಿ ಒಂಜಿ నేను ఇంచు పడపుగా ఇంచ ಇದು ನಮ್ಮ ಸ್ಟೈಲ್ದು ಒಂದು ಭಯಂಕರ ಒಂದು ಉಪ್ಪುದ ಐಟಮ್ ತುಲೆ ಮಾತ್ರ ಫುಲ್ ಇಜ್ಜು ಪೂರ ಪೊಡಿ ಆತ ನನಗೆ ಇಷ್ಟ ಆಯ್ತು ಜನ ಮಿಕ್ಕಿನ ಪೂರ ಪೊಟ್ಯಾಟೊ ಚಿಪ್ಸ್ ಪೊಡಿ ಆಗ್ತದೆ ಚೂರು ಲೇಸ್ದ ರಿಮೇಕ್ ತುಲೆ ನಾವು ಗೊತ್ತಾಗ್ನು ಪೂರ ಪೊಡಿ ಆಗ್ತದೆ ನಾರ್ಮಲ್ ಟೇಸ್ಟ್ ಉಪ್ಪು ಹೆವಿ ಉಂಡು ನಾರ್ಮಲ್ ಆದರೆ ಆ ಕರುಮುರು ಜಾಸ್ತಿ ಉಂಡು ಚೂರು ಮೀಡಿಯಮ್ ಅಂತಲೇ ಬಾರಿ ಇಡುವ ಅಂದರೆ 4 ಪೀಸ್ ಎಡ್ಡುಂಡು ಒಂದು ಪೀಸ್ ಗೆನ್ಪೇರ್ ಬಳ್ಳಿ ಪೂರ ಪೊಡಿ ಆಗ್ತದೆ ನಿಂಗೆ ಇಷ್ಟ ಆಯ್ತು ಬಿಂದು ಬ್ರ್ಯಾಂಡ್ ಹಿಡ್ದು ಸೋಲಿನ ಪೊಡಿ ಆಗ್ತದೆ ಪೊಡಿ ಬಡ ನಾರ್ಮಲ್ ಟೇಸ್ಟ್ ಉಪ್ಪು ಅಂಚನೆ ಇಂಕ್ 10 ರೂಪಾಯಿದ ಪ್ಯಾಕೆಟ್ ದಿಕ್ಕಿಜಿ 5 ರೂಪಾಯಿದ ಪ್ಯಾಕೆಟ್ ದಿಕ್ಕಿನ ಲೇಸ್ ಅವಳ ಪಚ್ಚೆ ಲೇಸ್ ದಿಕ್ಕನೆ ಪಚ್ಚೆ ಲೇಸ್ ಭಯಂಕರ ಫೇಮಸ್ ಒಂದು ಆ ರೀತಿ ಟೇಸ್ಟ್ ಉಂಡು ತೂಕ ಸುಮಾರು ಹೊತ್ತು ತೂತೆ ಅನ್ನಳ ಚೂರು ಮರ್ತು ಹೋಗ್ತಂದು ಸುಮಾರು ಸಮಯ ಉಂಟು ಲೇಸ್ ದಿನ ಅಂಚನೆ ಇಂದು ಬಿಂದು ಬ್ರ್ಯಾಂಡ್ ದ ಪೊಟೆಟೊ ಚಿಪ್ಸ್ ಅಂಚನೆ ಇಂದು ಲೇಸ್ ಆ ರೀತಿ ಉಂಡು ಬಂಡು ತೂಕ ಫ್ರೆಂಡ್ಸ್ ಆ ಕರುಮೂರು ದಿಂಜೆಜ್ಜು ನಾರ್ಮಲ್ ಕರುಮೂರು ಅಂದು ಟೇಸ್ಟ್ ಇಂದು ಒಳ್ಳೆ ಲೇಸ್ ಒಳ್ಳೆ ಲೇಸ್ಗೆ ಹೋಗ್ಲ ಬರ ಅಂತದ ನೋಡ ಅವೇ ರಿಮೇಕ್ ಒಂದು ಚೂರು ಸಾಲ್ಟ್ ಟೈಪ್ ನಿಕ್ ಮಸಾಲ ಇಜ್ಜಿ ಅಣ್ಣಂದು ನಿಕ್ಲ ತುಳೆ ಸೈಜ್ ಮಾತ್ರ ಪೊಡಿ ಅಂತ ഞാൻ പൊടി ಮಾತ್ರ ಅಂಚನೆ പൊടി ಇತ್ತಂಡು ಅಣ್ಣ ಮಿಕ್ಲನ ತುಳೆ ಏತು ಕೂಡ ಆತೆ ಉಂಡು ಅಣ್ಣ ಮಿಕ್ಲನ ಕ್ವಾಂಟಿಟಿ ಕಡಿಮೆ
ಅಂಚನೆ ನೆಟ್ಟಿ ವಿನ್ ಏರು ಪಂಡ ಬಿಂಗೋನೇ ವಿನ್ ಬಿಂಗೋ ಬಾರಿ ಪೊರ್ಲು ಟೇಸ್ಟ್ ಇತ್ತು ನಿಂಗೆ ಭಯಂಕರ ಇಷ್ಟ ಅಂಡ್ ಬಿಂಗೋಡು ಫಸ್ಟ್ ಒಂಜಿ ಪ್ಯಾಕೆಟ್ ಬರಿತದ ಒರಿಜಿನಲ್ ಪಂಡದು ಕೊರಿಯನ್ ಸ್ಟೈಲ್ ಹತ್ತು ಅಂಚನೆ ಸೆಕೆಂಡ್ ಏರು ಪಂಡ ಟೇಸ್ಟ್ ಚೂರು ನಮ್ಮ ಪಾಪ್ಯುಲರ್ ಪನೊಳಿ ಪಾಪ್ಯುಲರ್ ಬಾರಿ ಪೊರ್ಲು ಟೇಸ್ಟ್ ಇತ್ತಂಡ್ ಮೂಜಿನ ನಮ್ಮ ಆ ಬಿಂಗೋ ಕೊರಿಯನ್ ಸೇರ್ಪವಳಿದೆ ಅಂಡ ಕೊರಿಯನ್ದ ಹೆವಿ ಇಂದು ಖಾರ ಫೀಲ್ ಕೊರಂಡು ಅಂಡ ಆತ್ಮಲ ಖಾರ ಇಜ್ಜಂಡ್ ಐದು ದುಕ್ಕ ನಮ್ಮ ಲೇಸ್ ಕೊರಳಿ ಇಂದು ಪರ್ಪೊಂಜಿ ಲೇಸ್ ಉಂಡದ ಕೆಂಪು ಲೇಸ್ ಆ ಲೇಸ್ ಬಾರಿ ಪೊರ್ಲು ಟೇಸ್ಟ್ ಆಗುಂಡು